ಕಾಸೋಂಡಿ ಪಾಪ ಸಿಂಗಲ್ ನಂಬರ್ ಒಂಜಿ ಬೇ ವಾ ಒಂಜಿ ದೆತ್ತು ಬರ್ನೆ ಮಾರೆ ಬೇ ದಾದಾ ಮುರಣಿದ ಮದಿಮೆದ ಹೋಲಿಗೆ ನಮಡುಂಡು ಏ Hi welcome back to BK creation YouTube channel. ಎಂಕಲ್ನ ಮದಿಮೆದ ಗೌಜಿ ಮಾತ ಮುಗಿಂಡು ಆಲ್ಮೋಸ್ಟ್ ಮೆಹಂದಿ ವೆಡ್ಡಿಂಗ್ ರಿಸೆಪ್ಷನ್ ಪೂರ ಆದಾಂಡ್ ಅಂಚ ನನ್ನ ಪೂರ ಆಲ್ಮೋಸ್ಟ್ ಕೆಲವು ಬಿನ್ನೇರು ಪೋಯಿರು ಕೆಲವು ಬಿನ್ನೇರು ಉಲ್ಲೇರು ಅಂಚ ಒಂತ ಇತ್ತನ ಬಿನ್ನೇರು ಮಾತ ಸೇಡ್ದೆ ಎಂಕಲ್ ಒಂಜಿ ಹೌಸಿ ಹೌಸಿ ಗೊಬ್ಬುಗ ಪಂದ್ ಪ್ಲಾನ್ ಪಾಡ್ದ ಅಂಚ ಇತ್ತೆ ಹೌಸಿ ಹೌಸಿ ಗೊಬ್ಬರ ಪೋವೊಂದುಲ್ಲ ನಮ್ಮ ಹೌಸಿ ಹೌಸಿ ಚೂರು ಎಂಜಾಯ್ ಮಲ್ಪಗ ಪಾತಿರ್ಗ ನಮ್ಮ ಜವನೇರು ಮಾತ ಉಲ್ಲೇರು ಅಂಚ ಹೌಸಿ ಹೌಸಿ ಗೊಬ್ಬಗ ಹೌಸಿ ಹೌಸಿ ಗೊಬ್ಬೆರೆ ಪೂರ ರೆಡಿ ಆವೊಂದುಂಡು ನಮ್ಮ ಹೌಸಿ ಹೌಸ್ದ ಚೀಟ್ ಬೈದನ್ ಅಂಚನೆ ಹೌಸಿ ಹೌಸ್ದ ಕಾಯಿನ್ ಲ ರೆಡಿ ಆತನು. ಹೌಸಿ ಹೌಸ್ದ ಮ್ಯಾನೇಜರ್ ಕಾರ್ತಿಕ್ ಉಜ್ರೆ ಉಜಿರಾ ಅಂಚ ಮಾತಾ ಮೂಲು ವೈಟಿಂಗ್ ಹೌಸಿ ಹೌಸಿ ಗೊಬ್ಬೆರೆ ಪೂರ ರೆಡಿ ಆದುಲ್ಲೇರು. ಪುಷ್ಪ ಬಾವ ಎಲ್ಲೇರು ನಮ್ಮ ಮಲ್ಟಿ ಟ್ಯಾಲೆಂಟೆಡ್ ಗಾಯ್ ಪುಷ್ಪ ಬಾವ ಅಂಚನೆ ನಮ್ಮ ಕುಡಂಜಿ ಟ್ಯಾಲೆಂಟೆಡ್ ಪುನೀತ್ ಕುಮಾರ್ ಅಂಚನೆ ನಮ್ಮ ಜ್ಞಾನೇಶ್ ಉಲ್ಲೇರು ಒಟ್ಟಿಗೆ ಅಂಚನೆ ಶಶಿ ಅಕ್ಕ ಉಲ್ಲೇರು ಅಂಚನೆ ಅಣ್ಣೆ ಉಲ್ಲೆ ಬೊಕ್ಕ ನಲ್ಲ ಅಂತ ಜನ ಜಾಯಿನ್ ಆಯರುಲ್ಲೇರು ಪೂರಾ ಬರಡಾತೆ ಅವಿಯರ್ ಬತ್ತೀನಿ ಅವಿಯರ್ ಬತ್ತೀನಿ ಎಂಗ್ಲ ಹೌಸಿ ಹೌಸಿಗೆ ಕುಡಂಜನ ಜಾಯಿನ್ ಆವೊಂದುಂಡು. ಸುಂದರಕ್ಕ ಬೊಕ್ಕ ಧನು ಕೊಡ್ಡೆ ಧನು ಕೊಡ್ಡೆ ಬರೊಂದುಲ್ಲೇರಿತ್ತೆ ಅರೆಗೊಂಜಿ welcome ಅಲ್ಪುಗ welcome ಧನು ಕೊಡ್ಡೆ ಮೂಲ ತನಸ್ವಿ ಇಲ್ಲ ತನಸ್ವಿ ತನಸ್ವಿ ಹಾಯ್ ಪನ್ ತನಸ್ವಿ ತನಸ್ವಿನ ಎಂಕಲ ಭಯಂಕರ ಡ್ಯಾನ್ಸ್ ಮಲ್ದಾಲ್ ತನಸ್ವಿ ಮದುವೆ ಮಾತ ಬಾರಿ ಗೌಜಿ ಮಲ್ದಾಲ್ ಒಂಜಿ ಒಂಜಿ ಪದ್ಯ ಪನ್ ತನಸ್ವಿ ಒಂಜಿ ಸೋಕದ ಪದ್ಯ ಶಾಲೆದ Eating sugar, no papa. Telling lies, no papa. Open your mouth. Ha ha ha! Super super super. Madan ಕೊಟ್ಟೆ ಬೇರಿ ಬೈದಿರಿ ಒಂಜಿ ಇಲ್ಲೋ ಕೇಳತ್ನಿಗೆ ಇಲ್ಲೋ ಕೇಳಬಹುದು ಬೈದಿರಿ ಸುಂದರಕ್ಕ ಇಂಚಾಂಡ್ ಇಲ್ಲೋ ಕೇಳಿ ಗೌಜಿ ಗೌಜಿ ಅಂಚನೆ ಇಂಕಲ ಸೆಟ್ಟಿಂಗ್ ಮಾತ ಉಲುಂಡು ಸೆಟ್ಟಿಂಗ್ ಪೂರ ದೆತ್ತೊಂದುಲ್ಲೆ ರಾತಿ ಬಾಜನ ಮಾತ ಮೂಲುಂಡು ಅವು ಪೂರ ಪೋವೊಂದುಂಡಾತಿ ನನ ಪುಷ್ಪ ಬಾವ ಇತ್ತೆ ನಮ್ಮ ಹೌಸ್ ಯೂಸ್ ಗೊಬ್ಬೆರೆ ಕ್ಯಾಶ್ ಮಾತ ರೆಡಿ ಮಲ್ದುಲ್ಲೇರು ಏತುಂಡು ಬಾವ ಕಾಸು ಪರ್ಸ ದಾಲ ತೋಜ್ಜಿ ಉಂಡ ಅವಲ ಇಂಡ ಮೆಲ್ಲ ಅಂಚ ತೋಜಾರಿ ಜದೆ ನಮ್ಮ ಬ್ಯಾಂಕ್ ಸೀಕ್ರೆಟ್ ಸೀಕ್ರೆಟ್ ಲಾಕರ್ ಅವು ಅಂಚನೆ ಮೂಲು ಗೂಗಲ್ ಪೇ ಪೇಮೆಂಟ್ ಮಲ್ಪರ ತೂವೊಂದುಲ್ಲೇರು ಟಿಕ್ ಮಾಡ್ರೆ ಮೊಬೈಲ್ ಇಂದು ಇಂದು ಪೆನ್ ಪವಿತ್ ಪದಲಿ ಕಟ್ಟೆಲ್ಲೇರು ರಡ್ಡು ಸೊಂಪರ್ ನಿರಂಜನ್ ಮೂಲ್ಯರು ಉಲ್ಲೇರು ಮೂಲು ಕ್ಯಾಶ್ ಮಾದ ತಂಬತ್ತೇರು ಅರೆಗೆ ಚೂರು ಜ್ವರ ಆಂಡಲ ಜ್ವರತ್ತ ಇಡೆಟ್ಟು ಒಂಜಿ ಗೊಬ್ಬರ ಬೈದೇರು ಒಂಜಿ ಖುಷಿತ ವಿಚಾರ ಎಂಕ್ಲೆಗ್ ಮಾತ ಒಯ್ಕಲ ಅರೆಗ್ ಕರೆಕ್ಟ್ ಅದು ಇನ್ನೊಲ ರಾಯ್ಜಿ ನಮ್ಮ ಪಾಮ್ಯತ್ತಿಗೆ ಹೌಸಿ ಹೌಸಿಗೆ ಜಾಯಿನ್ ಆತೇರು ಕಾಸೋಂಡಿ ಪಾಪ ಪಾಪ ಕಾಸು ಕೊರ್ಲೆ ಗೊಬ್ಬುಲೆ ಸಿದ್ಧಘಟ್ಟದ ಸಿದ್ಧಘಟ್ಟದ ಕಾಸು ಪೂರ ಕೊರತು ಪಾಡ್ಲೆ ಆಲ್ವಸ್ತ ಬೊಕ್ಕ ಅವ್ರು ಮೂಡ ಬಿದ್ರೆಡ್ ಬೆಂತಿನ ಮಾತ ಇಜ್ಜ ಪಾಡ್ಲೆ ರಿಕ್ಷಾಡ್ ರಿಕ್ಷಾಗ್ ಬಾಡಿಗೆ ಅವಡ್ಚಾ ಐಕ್ ಹೌಸಿ ಹೌಸಿ ಗೊಬ್ಬರ ವೈದಿನಿ ರಿಕ್ಷಾಗ್ ಬಾಡಿಗೆ ಖಾಲಿ ಪೆಟ್ರೋಲ್ ಐತೆ ರಿಕ್ಷಾ. ಆ ದನಿ ಬತ್ತೇರಿ ದನಿ ಬತ್ತೇರಿ ಕುವೈಟ್ ದನಿ ಬತ್ತೇರಿ ಕುವೈಟ್ ದನಿ ಬತ್ತೇರಿ ಪೂರ ಹೌಸಿ ಹೌಸಿ ಗೊಬ್ಬರ ರೆಡಿ ಆತ ಮೊಲು ಎಂಕೊಂಡು ಬೆ ಸೀಟ್ ತೂಲೆ ತೂಲೆ ಸುಂದರ ಕಲಾ ಬತ್ತೇರಿ ಸುಂದರ ಕಲಾ ಹೌಸಿ ಹೌಸಿ ಗೊಬ್ಬರ ಬತ್ತೇರಿ. ಕೇಳು ಇಷ್ಟು ಸಾರಿ ಹಾಡಿದರೆ ಕೇಳು. ಎನ್ನ ಓಡಿಯಾ ಓಲು ಬೀಡತ್ತು ಮಾರ ಪ್ರಸಾದ ಎನ್ನ ಉಂಡು ಮೇ 10 ರೂಪಾಯಿ ಎನ್ನ ಉಂಡು ಮೇ ಎನ್ನ ಪೋ ಬ್ರೋಕರ್ ಎನ್ನ ಉಂಡು ರಡ್ಡು ಚೀಟ 10 ರೂಪಾಯಿಗೆ 4 ರೂಪಾಯಿ ಬಿರೋರು. ಫೈನಲಿ ಚೈತ್ರಲ ಅಲ್ಪ ಹೌಸಿ ಹೌಸ್ ಚೀಟಿ ದೆತ್ತೊಂದುಲ್ಲೆರ್. ಚೈತ್ರ ಚೈತ್ರ ಪಡೀಲ್ ಕೊಡಕ್ಕಲ್. ಓಕೆ ಓಕೆ ಇತ್ತೆ ಮಾತ ಚೀಟ್ ಮಾತ ಮಾತೆರ್ಲ ದೆತ್ತೊಂಡೇರು. ನಾನ 120 ರುಪೀಸಾ? Okay okay. 120 rupees first full house. ಈ ಪೊಂಜೋ ಕಾಸು ಮಾಲ್ ಪುಂತುಲೆ 10 ರೂಪಾಯಿ ಗಾಲಿ ರಾವ್ ಒಂದು ಬತ್ತೀನಿ ಐಲ ದೆತ್ತೊನ್ನಿ ಮಾರ ಅಲ್ಲ ಎಂಚಿನ ಮಾರ ಮೋಸದ ಆಟ ಮೇರೆ ಕಾಂಡೆ ಅವಳು ನಾಡು ಅಂತೀರಿ ಅಣ್ಣ ಅಣ್ಣ ಕಾಂಡೆ ಅವಳು ನಾಡು ಈ ಕೋರ್ದಟ್ಟದವಳು ಮಾತನಾಡುವ ಕಾಸು ಮೀನು ಬೂರ್ದುಪ್ಪುನ ನಲಿಪುನಾಗ 5 ರೂಪಾಯಿ ದಿಕ್ಕದು tight. Okay all the best Chitra. ಅಲ್ಲ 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 5 ರೂಪಾಯಿ ಪಾತ ಹತ್ತೇರಿ ಪೂರ ಪೆಜ್ಜಿ ಪೆಜ್ಜಿ ಪಾತ ಒಂಜು 5 ರೂಪಾಯಿ ದಿಕ್ಕಂಡು ಬಾಮಿ ಅತ್ತಿಗೆ ಅಡಿಗೆ 25 ರೂಪಾಯಿ ಲಾಭ ಅಂತೀರ ಗೊಬ್ಬಂದೇನೆ 25 ರೂಪಾಯಿ ಲಾಭ ಅಂತೀರ ಅತ್ತಿಗೆ. ಅವೇ ಅವೇ ಏನು ಮಾತಾಡ್ತೇನೆ 5 ರೂಪಾಯಿ ಇದೇ ಗೊತ್ತಾನ ಬರ್ತಾನೆ ಮೇರೆ ಅಂದ ಮೇರೆ. ಚೇಲ್ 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 ಓ ತೂಲೆ ತೂಲೆ ಒಂಜಿ ಚೇಲ್ ಅಟ್ಯಾಕ್ ಮಲ್ಪೆರ ಬತ್ತಂಡೆ ಹೌಸಿ ಹೌಸಿ the group. 79 79 ಕಲಡವ್ ಕಲಡವ್ 54 ನೋಡಿ ನೋಡಿ ಆಟ ಆಡುವಾಗ ಮೊಬೈಲ್ ಬಳಸಬಾರದು, ಕಾನ್ಸಂಟ್ರೇಷನ್ ಹೋಗ್ತದೆ ನಮ್ದು. ಪದ್ನೋರ್ಮ ಪದ್ನೋರ್ಮ ಉಂಡದಿ ತುಲಾ ಡಬಲ್ ನಂಬರ್ ಡಬಲ್ ನಂಬರ್ 26 26 G. ಒಂತೆ ಬ್ರೇಕ್ ಒಂತೆ ಬ್ರೇಕ್. ಹಾ ಪಾಡು 3 7 ಏನು ಚೀನಾ ಕಲಡಿಸು. ಹಾ ಪೂರ ರಟ್ಟನಾ ಐದು ದಾಲ ದೀಲ ದಾದ ಜಲ್ದಿ ಫೈ ಆತ ಜಿ ನಲ್ಲ ಟೆಕ್ನಿಕಲ್ ಎರರ್ ಆತಲು. 15 ಎಬೇ ಒಂಜಿಲ ಬರ್ಪುಜಿ ಅಲ್ತಿ ಪಾಡ್ದಿ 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 85 85 85 ಒಂಜಿಲಜ್ಜಿ 31 ಜಲ್ದಿ ಪೈಯನ್ನು ಚಿಪ್ಪಾರ್ಥ ಚಿಪ್ಪ ಮೂಲದ ನಮ್ಮ ಪುಷ್ಪರಾಜ್ ಮೇರೆ ಕೊನೊತ್ತೇರು ತಗ್ಗದೆಲೆ ಪುಷ್ಪ ತಗ್ಗದೆಲೆ ಪುಷ್ಪ ತಗ್ಗದೆಲೆ ಜಲ್ದಿ ಪೈ ಕೊನೊತ್ತೇರು. ಸಿಂಗಲ್ ನಂಬರ್ ವಾ ಒಂಜಿ ದೆತ್ತು ಬರ್ನೆ ಮಾರ ಬೇ ಅಚ್ಪತ್ತ ಏನ್ಮ 8 0 ಪಾಡ್ ಪಾಡ್ದೆ ಚೈತ್ರ ಬಾರಿ ಲೀಡುಡಲು 5 ಮಂಡಾಡಲ ಮಂಡಾಡಲ ಎಲ್ಪತ್ತ ಮೂಜ ಎಪ್ಪೆ ಕೊಟ್ಟ ಕೊಟ್ಟ ಒಂಜಿ ನಂಬರ್ ಲ ಪನ್ಪುಜಿ ಬೇ ಮೂಜಿ ಉಂಡದಲ್ಲ ಮೇ ಮೂಜಿ ಸಿಂಗಲ್ ನಂಬರ್ ಮೂಜಿ ಬೇ ಅರ್ಧ ಮಲ್ದ್ರ ದಾನೆ ಆತು ನಿಕ್ ಲಾಸ್ಟ್ ಲಾಸ್ಟ್ first line ಅನ್ನು ನಮ್ಮ ಇಬ್ಬರು ಚಿಪ್ಪರ್ನ ಕುಖ್ಯಾತಿ ಇಬ್ಬರು ಅಣ್ಣ ತಮ್ಮಂದಿರು ಹಣವನ್ನು ಲೂಟಿದ್ದಾರೆ. ಕುಖ್ಯಾತಿ ಕುಖ್ಯಾತಿ ಅಣ್ಣ ತಮ್ಮಂದಿರು ಮೂಜಿ ಮೂಜಿ ಉಂಟ ತೊಲಗೆ ಎಂಚಿನ ಬೈ ಯಾಯ್ಜಿ ಓ ಬೋಯ್ನೆ ಫಸ್ಟ್ ಲೈನಾ ಪಾಡ್ ಪಾಡ ಬೈಕ್ ಕೊಟ್ಟು ಬಂದ್ ಪಟ್ಟು ಮೂಜಿಜ್ಜ ಮೈಟ್ ಐದು ಬೊಕ್ಕ ಆಯ್ತಲ್ಲ ಇನ್ನು ಲೈನ್ ಡೆಪೋ last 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 okay. ಬಟ್ಟೆ ಪದವಿಗೆ ಒಂದು ಪ್ರೈಸ್ ಬಂದಿದೆ. ಚೈತ್ರ ಇವರು ಅದನ್ನು ಕೊಂಡೋಗಿದ್ದಾರೆ ಚೆಮ್ಮದೊಂದಿಗೆ ಚೆಮ್ಮದೊಂದಿಗೆ. ಏತ್ ಮೇ ಲಾಸ್ಟ್ ಲೈನ್ 20 ರೂಪಾಯಿ. Last last line last line number ಮಲ್ಲಿ last line number ಮಲ್ಲಿ 15 35 52 52 73 88 88. ಓ ಬರ್ತದೆ last line mid line ಮಾತ್ರ ಮಿಡ್ ಲೈನ್ ಮಾತ್ರ ಮಿಡ್ ಲೈನ್ ದಾಯ್ತಾವ್ ದಾಯ್ತ ಕತೆ ದಾಯ್ತ ಅಂದು ಒಂಜಿಲಾರ್ ಪುಜಿ ಹಾ ಬೈಜಿ ಹಾ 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 ಲಾಸ್ಟ್ ಲೈನ್ ಅಂಡ ಸೀದಾ ಪದಲಟ್ಟೆ ಪೋದು ಬಿರಲ್ಲ ಪೋ ಹಾ ಹಾ 52 ಮೇ 72 9 ಮಿಡ್ ಲೈನ್ ಅನ್ನು ಕೂಡ ಚಿಪ್ಪಾರ್ ಮೂಲದ ಕುಖ್ಯಾತಿ ಪುಷ್ಪರಾಜ್ ಅವರು ಕೊಂಡೋಗಿದ್ದಾರೆ. ಅಂದು ಮೂಜಿ ಅವ ಅಂಡ ಮುಗಿನು ಬೋಲೆ ಸಿಂಗಲ್ ನಂಬರ್ ಪ್ರತಿಭೆಲುಲ್ಲ ಅವಕಾಶದ ಕೊರತೆ. ಸಬಾಸ್ ನನ್ನ ಒಂಜಿ ನಂಬರದ ಅವಶ್ಯಕತೆ ಉಂಟು. ಮೂಜಿ ಆತು ಜ ಕಡೆ ಕೊಡ್ತೇನೆ. ಬರಡು ಬರಡು ಬರಡು. ಓ ಮೈ ಗಾಡ್, ಹಣವನ್ನು ಇಬ್ಬರು ದೋಚಿದ್ದಾರೆ. ಫುಲ್ ಹೌಸ್ ಅನ್ನು ಇಬ್ಬರು ದೋಚಿದ್ದಾರೆ. ಚಿಪ್ಪಾರ್ ಮೂಲದ ಪುನೀತ್ ಕುಮಾರ್ ಮತ್ತು ಸಜಿಪಾ ತಜಿಪಾ ಮೂಲದ ಶಶಿ ಅವರು ಹಣವನ್ನು ಲೂಟಿದ್ದಾರೆ. ಎಂಕಲ್ನ 20 ರೂಪಾಯಿ ಪೋಂಡು ಲಾಸ್ ಇಲ್ಲ. ಏರೆ ಆ ನಿಕ್ ಇರುವ ಬೈದಂದೆ ಐಟ್ ದೆಪ್ಪು ದೆಪ್ಪು ಪೋ ಕುಡಂಚಿ it ದೆಪ್ಪು ಮೂಲು ಪಮ್ಯತಿಯ ಬಾ ಬೇಜಾಡುಲ್ಲೇರಿ ಪೂರ ಪೋಂಡು ಈ ಸಲ ಪೋಂಡು ಪೂರ ಪೋಂಡು 25 ರೂಪಾಯಿ ಖಾಲಿ ಧರ್ಮಕ್ಕೆ ಒಯ್ದಿನಾರಿಗೆ ಔಸಿ ಔಸಿ ರತ್ತು ಕೈ ಸರಿಜಿ ದೆಪ್ಪುನ ಕೈ ಸರಿ ಕೈ ಸರಿಜಿಗೆ ತೂಕ ತೂಕ. ಈ ಸಲ ಕಪ್ಪು ನಮ್ದೆ ಅಲ್ಲ ಜೈತ್ರ? ಇನ್ನು ನಿಮಗೆ ಬರಲ್ಲ. 20 ಸಿಕ್ತಲ್ಲ, ಪಣವತಿಯನ್ನು ಕೊಟ್ಟಿದ್ದೇನೆ. 20 ಸಿಕ್ತಲ್ಲ ನಿಂಗೆ, ಅದರಲ್ಲಿ ಒಂದು ಚೀಟ್ ತೆಗಿ ಹೋಗು. ಪುನೀತ್ ರಾಜ್ಕುಮಾರ್ ಅವರೇ, ನಿಮ್ಗೆ ಈಗ 40 ರೂಪಾಯಿ ಲಾಭದಲ್ಲಿದ್ದೀರಾ? ಲಾಭ 20 ರೂಪಾಯಿ, 20 ರೂಪಾಯಿ ತಗೊಂಡಿದ್ದೇನೆ. ಹೌದಾ? 15 ಮಿಡ್ಲ್ ಲೈನ್ ನಮ್ಮ ಕೊಡ್ಡೆ ಕೊಡ್ಡೆ ಮೂಲದ ಯುವಕನೊಬ್ಬನು ಮಿಡ್ ಲೈನ್ ಅನ್ನು ದೋಚಿದ್ದಾನೆ. 43 ಥರ್ಡ್ ಆಂಪೇರ್, ಥರ್ಡ್ ಆಂಪೇರ್ ಕೊರ್ಲೆ, ಥರ್ಡ್ ಆಂಪೇರ್. ಅಜಿಪತ್ ಒಂಜಿಲ ಲೈದ, ಅಜಿಪತ್ ಮೂಜಿಲವಂತ ಪಂತ ಅಜ್ಪತ್ ಮುಜಿ ರೀ ಅಂಚಿನ ರೀ ಬಲ ಅತ್ತ ಮಾತೆಲ್ಲ ಬಾರ್ದಿರಿಯಾ? ದೀಪೆತ್ತೆ ಮಿಡಲ್ ಲೈನ್ ಆಡಿ ಜೈ ಅಲ್ಲೆಪ್ಪುನೆ ಮುಲ್ಪಡ್ದು ವಜಾ ಅನ್ಪುಲೆ I ಡೋಂಗಿ ಸರಿಜ್ಜಿ ಅಲ್ಲ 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 ಫಿಕ್ಸಿಂಗ್ ಫಿಕ್ಸಿಂಗ್. ಲೈಜಿಂದ ಒರಿಯ ಯಾನ್ ಪಾಡ್ಲ ಒತ್ತೋಣ ಮೂರು ಜನ ಎಂಚ ವಾಡಿನೆ ಚಾನ್ಸ್ ಇಲ್ಲ. ಮಿಡ್ ಲೈನ್ ಮಿಡ್ ಲೈನ್ ಅನ್ನು ಭಯಂಕರ ಚೊರೆಯಿಂದ ನಮ್ಮ ಧನು ಕೊಡ್ಡ ಅವರು ದೋಚಿದ್ದಾರೆ. ಆದ್ರೆ ಅಂಪೇರೇ ಕರೆಕ್ಟ್ ತೀರ್ಮಾನ ಕೊಡ್ತಾ ಇಲ್ಲ, ಅದೇ ಟೆನ್ಷನ್ ಆದದ್ದು ನಮಗೆ. ಇರತ್ತೇನೆ ಇರತ್ತೇನೆ ಪಾಡ್ದಿ. ಆಜ ತುಲಾಗೆ मेरे मैंने लॉटरी कास बात ने इंचा मार रहे मेरे ने काल हौसे हौसे 5 रुपए बत्तने के मेरे लागे और नमने ಯಬಾ ಎಂದ್ರಲ್ಲ ವಾನು ಆರ್ಲ ಬವೋನು ಚಂದೊಲ್ಲ. First line pending. ಈಗ ತಂಡದ ಗುರುಕಾರ ಚೇಂಜ್ ಆಗಿದ್ದಾರೆ. ಪುನೀತ್ ರಾಜ್ಕುಮಾರ್ ಅವರೀಗ ಕುಳಿತುಕೊಂಡಿದ್ದಾರೆ. ಇಲ್ಲಿ ಇವನು ಬಂದು ಒಂದು 10 ಚೀಟಿ ಇಟ್ಕೊಂಡು ಒಮ್ಮೆಲೆ ಹಣವನ್ನು ದೋಚುವಂತಹ ಪ್ರಯತ್ನವನ್ನು ಮಾಡುತ್ತಿದ್ದಾನೆ ಕಾರ್ತಿಕ್. ಚೊರೆ ಚೊರೆ ತಂಡದಲ್ಲಿ ಚೊರೆ ಆಗುತ್ತಿದೆ. ತಂಡದಲ್ಲಿ ತಂಡದಲ್ಲಿ ಚೊರೆಯ ವಾತಾವರಣ ಸೃಷ್ಟಿಯಾಗಿದೆ. ಆದಷ್ಟು ಬೇಗ ಕ್ಲಿಯರ್ ಮಾಡಬೇಕಾಗಿ ವಿನಂತಿ. ಪಾಡ್ದೆ ಪಾಡ್ದೆ 45 ಹಾಗೆ ಅರ್ಬುದಾನೆ. ಆಗ ಅರ್ಬುಯ ಒಂಜಿ 10 ರೂಪಾಯಿ ಪತ್ರ ಒಂದು ಅರ್ಬು ಆಗಿತ್ತೆ. ಈ ನಮ್ಮೈತೆ ಮಲ್ಟಿ ಟ್ಯಾಲೆಂಟೆಡ್ ಪುಷ್ಪರಾಜ್ ಅವರು 1 ರೂಪಾಯಿ ಲಜ್ಜಂದೆ ನಷ್ಟಡುಲ್ಲದಿತ್ತೆ. ಸುರುಕೊಂಜಿ 10 ರೂಪಾಯಿ 20 ರೂಪಾಯಿ ಬತ್ತನು ಇತ್ತ ಅಲಕ್ಕ ನಷ್ಟಡುಲ್ಲೇರು ಪುಷ್ಪರಾಜ ತಗ್ಗಿದೆಲೆ. ಪುಷ್ಪರಾಜ್ ತಗ್ಗಿದೆಲೆ ಇವರಿಂದ ಮತ್ತೊಂದು ಹಾಡು ಬೇಕಾಗಿ ವಿನಂತಿ. ಒಂದು ಒಳ್ಳೆಯ ಹಾಡನ್ನು ಹಾಡಬೇಕು. ನಿನ್ನ ಕಂಗಳ ಸ್ವರ ಸ್ವಲ್ಪ ದಪ್ಪ ಆಗಿದೆ, ಜ್ವರ ಬಂದು 4-5 ದಿವಸ ಆಗಿದೆ, ತೊಂದರೆ ಇಲ್ಲ, ಆದರೂ ಪ್ರಯತ್ನ ಮಾಡ್ತೇವೆ. ನಿನ್ನ ಕಂಗಳ ಬಿಸಿಯ ಹಣಿಗಳು 100 ಕತೆಯ ಹೇಳಿವೆ, ನಿನ್ನ ಪ್ರೇಮದ ನುಡಿಯ ಕೇಳಿ 100 ನೆನಪು ಮೂಡಿದೆ, ನಿನ್ನ ಕಂಗಳ ಬಿಸಿಯ ಹಣಿಗಳು 100 ಕತೆಯ ಹೇಳಿವೆ, ನಿನ್ನ ಪ್ರೇಮದ ನುಡಿಯ ಕೇಳಿ 100 ನೆನಪು ಮೂಡಿದೆ, ತಂದೆಯಾಗಿ ತಾಯಿಯಾಗಿ ಮಮತೆಯಿಂದ ಸಲಹಿದೆ, ಬಿಸಿಯ ಆಮೇಲೆ ಬಿಸಿ ಎಂತ ಬಿಸಿ ಅಷ್ಟೇ ಬಿಸಿಯ ಬಿಸಿಯ ಹನಿಗಳು ಅಣ್ಣ ತೊಂದರೆ ಜಿ ಲಿರಿಕ್ಸ್ ಮರತ್ತನ್ಲ ಬಾರಿ ಸೋಕದೊಂಜಿ ಪದ್ಯ ಬಂಡೇರಿ ಪುಷ್ಪರಾಜ ಯಾರಿಗೊಂದು ಜೋರಾಯಿನ ಚಪ್ಪಲೆ ಕೊರಡು. ಸೂಪರ್ ಸೂಪರ್. ಆವಾಗ ಗೇಮು ದುಂಬು ಬಾಡು ಕುವೈಟದ ದನಿ ಕುವೈಟದ ಕ್ಯಾಶ್ ಪೂರ ಹೌಸಿ ಹೌಸಿಗೆ ಪಾಡೊಂದುಲ್ಲೇರಿ. ಎಂಗ ಪಾಪದ ಇತ್ತೆ ಇತ್ತೆ ಅಕ್ಕಗೆ ಈ ಚೀಟು ಒಂಜಾಣ ಲೈನ್ ಬರಡು ಬಂದು ಯಾನ್ ಆಶೀರ್ವಾದ ಅಂತಂದಲ್ಲೇ. ಯಾವ 110 ಯಾವ ಮಲ್ಲಿಕಾ ಕುಲಾಲ್, ಮಲ್ಲಿಕಾ ಕುಲಾಲ್ ಅವರು ಎಲ್ಲಿದ್ದರೂ ವೇದಿಕೆಗೆ ಬರಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ದಾದಾ ಕುವೈಟ್ನ ಕುವೈಟ್ನ ಖಾತೆಗೆ ಈಗಾಗಲೇ 20 ರೂಪಾಯಿ ಬಂದಿರುತ್ತದೆ. ನೆಕ್ಸ್ಟ್ ನಂಬರ್ ಸಿಂಗಲ್ ನಂಬರ್ ಆಜಿ 6. ನೆಕ್ಸ್ಟ್ 61 21 61 ಹಾಡಿನಲ್ಲಿ ಮಗ್ನರಾಗಿ ಕೆಲವು ನಂಬರ್ ಅನ್ನು ಮರೆಯುತ್ತಿದ್ದಾರೆ. ಬುಲ್ಪೆಲ ಪೂರ್ವಿಕ ಕೂಡ ಇದ್ದಾನೆ. ಸಿಂಗಲ್ ನಂಬರ್ 10 85 ಅದು ಬೇಡ, ಅದು ಬೇಡ ಮಾರ ಸಾವು ಬೇರೆ ತೆಗಿ. ಸಿಂಗಲ್ ನಂಬರ್ ನಿಲ್ಲಿಸು ನಿಲ್ಲಿಸು. ನೆಕ್ಸ್ಟ್ 40. ಅರ್ಧ ಶತಕೊಂಡದ ಲೈಟ್, ಅರ್ಧ ಶತ. ಕಡೆಯ ಕಡೆಯ ಸುತ್ತಲ್ಲಿ ಭಯಂಕರ ಒಂದು ಕಾಂಪಿಟೇಷನ್ ಅಲ್ಲಿ ಇದೆ. 71. ಕುವೈಟ್ನ ಬತ್ತಲಿಕೆಗೆ ಮತ್ತೊಂದು ಗರಿ, ಮತ್ತೊಂದು ಗರಿ ಕುವೈಟ್ನವರಿಗೆ. ಹಾಗೆ ಕೊಡ್ಡೆಯ ಕೊಡ್ಡೆಯ ಚಿರ ಯುವಕ ಮತ್ತೊಂದು ಹಣವನ್ನು ದೋಚಿಕೊಂಡಿದ್ದಾರೆ. ಪುಷ್ಪರಾಜ ತಗ್ಗದೆಲೆ ಆಯು ಆಯ್ತನದ. ಬೈದುನಾ ಲಾಟ್ರಿ ಪೋಪುನ ಕಾಸಲ್ಲ ಬೈದು ರಿಕ್ಸದ ಒಂಜಿ 35 ರೂಪಾಯಿ ಮಲ್ಲ ಲಾಟ್ರಿ ಪ್ರೈಸ್ ಬತ್ತನೆ ಐತ ಒಂಜಿ ಅನುಭವ ಬಲ್ನೆ ಎಂಚ ಖುಷಿ ಆವೊಂದುಂಡ ಎಂಚ ಆವೊಂದುಂಡು ಪ್ರಮೀಲತ್ತಿಗೆ ಬಲ್ನೆ ಕಾಸು ಕಾಸು ಬತ್ತನ ಲೆಕ್ಕಡ್ದಾಲ ಎಂಚ ಇರೆಗ್ ಇತ್ತೇ ತಾಂಡ್ರಿ ಎಕಡ್ದ 20 ರೂಪಾಯಿ ಗುಡ್ಡ ಉಂಡತ ಎಂಚವು ಬುಲ್ಪೆಲೆ ಬೂರಿಕ್ ಬುಲ್ಪೆಲೆ ಬೂರಿಕುಲ್ಲೆ ಕಲೊಟ್ಟು ಬುಲ್ಪೆಲೆ ಬೂರಿಕ್ ಏಪದನಗಲ ಬುಲ್ತೋ ಒಂದೆಪ್ಪೆ ಪೂರಿಕ್ ಪಂಡದು ಕಾಣಿಕರು ಒಂದು ನಮ್ಮ ನೀಲಿದೆ ಕಟ್ಟಿದರು ನಿಲ್ಲದದು ಕುಣಿದಾಡುತ್ತೆ ಕಂಟಿನ್ಯೂ ಕೈಯಲ್ಲಿಂದು ಹಿಡಿದದೆ ಕಿರಿಚಾಡುತ್ತೆ ಕಮಾನ್ ನೆಲದ ಕೆಳಗೆ ಬಿಟ್ಟರದು ಒದ್ದಾಡುತ್ತೆ ಸಬಾಸ್ ಸಬಾಸ್ ಇಂತೂ ಅಮ್ಮೇರ್ನ ತಲೆ ತಿನ್ನುತ್ತೆ ಕಂಟಿನ್ಯೂ ಕಂಟಿನ್ಯೂ ಅದಾಯ್ತು ಅಲ್ಲೇ ಬ್ರೇಕ್ ಕೊಂಚ ಪದ್ಯ ಆಡು ಎಂಕ್ಲೆಗೆ ಬೋರ್ ಇರಲ್ಲ ಆಡಿಯನ್ಸ್ಗೆ ಇನ್ನೊಂದು ಮತ್ತೊಂದು ಒಳ್ಳೆ ಹಾಡು ಒಳ್ಳೆ ಅದು देख लो मिट गई दूरियां मैं यहाँ यहाँ हूँ यहाँ हूँ म्यूजिक पर पद्यालने जानम देख लो मिट गई दूरियां मैं यहाँ हूँ यहाँ हूँ यहाँ हूँ यहाँ कैसी सरहद कैसी मजबूरियाँ मैं यहाँ हूँ यहाँ हूँ यहाँ हूँ यहाँ ಅಂಡ ಸೂಪರ್ ಸೂಪರ್ ಎಂಕಲ್ ಪೊಕ್ಕಡೆತ್ತು ಪನ್ಪುಣಿ ಪುಷ್ಪರಾಜ್ ಪನ್ಪುಣರ ಮಲ್ಟಿ ಟ್ಯಾಲೆಂಟೆಡ್ ಪಂಡ ಮಲ್ಟಿ ಟ್ಯಾಲೆಂಟೆಡ್ ಆರ್ನ ಒಂಜೊಂಜಿ ಪ್ರತಿಭೆ ಒಂಜೊಂಜಿ ದಿನಕ್ಕೆ ಬಿದೆ ಊರೊಂದು ಪುಂಡು ಅಂಚಾದ ಮಾತೆರ್ಲ ಒಂಜಿ ಕೈ ಚಪ್ಪಾಲೆ ಕೊರಡು ಕೈ ಚಪ್ಪಾಲೆ ಪುಷ್ಪರಾಜರಿಗೆ ಈ ಒಂಜಿ ಗೊಬ್ಬುನ ಸಮಯ ಎಂಕಲೆಗ್ ಒಂಜಿ ಚಾದ ವ್ಯವಸ್ಥೆ ಇತ್ತನ ಬಾರಿ ಲಾಯ್ಕಾತು ಹೋಲಿಗೆ ಈ ಒಂಜಿ ಗೊಬ್ಬನ ಸಮಯ ಮಲ್ಲಿಕಾ ಅತ್ತಿಗೆ ಇವರಿಂದ ನಮಗೆ ಚಾದ ಒಂದು ವ್ಯವಸ್ಥೆ ಆದರೆ ಬಹಳ ಉತ್ತಮ ಉತ್ತಮ ಅತ್ಯುತ್ತಮ. ನಮ್ಮ ಆಟವು ಇನ್ನಷ್ಟು ಸುಸೂತ್ರವಾಗಿ ನಡೆಯುತ್ತದೆ, ಸುಆರೋಗ್ಯಕರವಾಗಿ. ಸುಸೂತ್ರ ಒಂದು ನಂಬ್ರವು ಇಲ್ಲ ಅಂತೇಳಿ ಪ್ರಮೀಳಾ ಅತ್ತಿಗೆ ಅವರು ತನ್ನ ಆಟವನ್ನು ಅರ್ಧದಲ್ಲೇ ನಿಲ್ಲಿಸುವ ನಿರ್ಧಾರವನ್ನು ಮಾಡುತ್ತಿದ್ದಾರೆ. ನಮ್ಮ ಕುವೈಟ್ನವರು ದಾನ ಮಾಡಿದ ಚೀಟ್ನಿಂದ 2 ಪ್ರೈಸ್ ಅನ್ನು ಗೆದ್ದಿರುತ್ತಾರೆ ಶಶಿಕಲಾ ಇವರು. ನಮ್ಮ ದಾನ ಮಾಡಿದಂತ ಕುವೈಟ್ನವರಿಗೆ ನಮ್ಮ ಪುಷ್ಪರಾಜ್ರವರಿಂದ ಮತ್ತೊಂದು ಸಾಂಗ್. ಆ ಕರ್ಣನಂತೆ ನೀದಾನಿಯಾದೆ ನಿನ್ನ ಈ ಚೀಟನ್ನು ಅವರಿಗೆ ಕೊಟ್ಟೆ. ಬಹಳ ಉತ್ತಮವಾದ ಹೊಸ ಲಿರಿಕ್ಸ್ನೊಂದಿಗೆ ನಮ್ಮ ಹಾಡನ್ನು ಹಾಡಿರುತ್ತಾರೆ ನಮ್ಮ ಪುಷ್ಪರಾಜ್ ತಗ್ಗೆದೆಲೆ. ಮಲ್ಲಿಕಾ ಗುಲಾಲ್ ರವರಿಂದ ಸುಮಧುರವಾದಂತಹ ಚಾ ಹಾಗೂ ಮಿಕ್ಸರ್. ಎಂಗ್ಲ ಹೌಸ್ ಯೂಸ್ ಗೇಮ್ ಇಡೆಗ್ ಎಂಡ್ ಮಂತೊಂದುಲ್ಲ ರೆಡಿ ಒಟ್ಟಿಗೆ ಒಟ್ಟಿಗೆ ಸರಿ ರೆಡಿ. ಮುರನಿದ ಮದಿಮೆದ ಹೋಲಿಗೆ ನಮಡೊಂಡುಯೇ ನೀಯರ ಬಾರಿ ನಮಕ್ ಟೇಸ್ಟುಂಡುಯೇ ತಿನ್ನಗ ಬಾಯಿಡ ಮೂಲೆಡೆ ಪತ್ತುಂಡುಯೇ ಅವೇನು ಜಪ್ಪಯರೆ ನಮ್ಮ ಚಾವುಂಡುಯೇ. ಒಟ್ಟಿಗೆ ಒಟ್ಟಿಗೆ ಮಾತಿರಲ್ಲ ಒಟ್ಟಿಗೆ ಮಾತಿರಲ್ಲ ಒಟ್ಟಿಗೆ ಐತೆ. Ready ready 1 2 3 ಮುರಣಿದ ಮದಿಮೆದ ಹೋಲಿಗೆ ನಮಡುಂಡುಯೇ ತಿನಿಯರೆ ಬಾರಿ ನಮಕ್ ಟೇಸ್ಟ್ ಉಂಡುಯೇ ತಿನ್ನಗ ದೊಂದ ದೊಂಡ್ಲಿಡು ಪತ್ತುಂಡುಯೇ ಐನ ಜಪ್ಪಾಯರ್ ನಮಡ ಚಾವುಂಡುಯೇ. Super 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 super. Pushparaj ಅವರಿಂದ ಹೋಲಿಗೆ ಸಾಂಗ್ ಈಗಾಗಲೇ ಬಿಡುಗಡೆ ಆಗಿರುತ್ತದೆ, ಅದನ್ನೆಲ್ಲರೂ ವೀಕ್ಷಿಸಬೇಕಾಗಿ ವಿನಂತಿ. ಅಂಚ ಎಂಕಲ್ನ ಫೈನಲ್ ಗೊಬ್ಬು ಮಾತ ಮುಗಿಂಡು ಮುಗಿದು ಮಸ್ತ್ ಎಂಜಾಯ್ ಮಾಲ್ತಾ. ಪುಷ್ಪ ಭಾವನಂಜಿ ಎರಡು ಮೂಜಿ ಸಾಂಗ್ಸ್ ಹೊಸ ಹೊಸ ಲಿರಿಕ್ಸ್ ಬರ್ತೇನೆ. ಅಂಚ ಆಲ್ಮೋಸ್ಟ್ ಎಂಕಲ್ನ ವೆಡ್ಡಿಂಗ್ ಫಂಕ್ಷನ್ ಇಡೀ ಮುಗಿಂಡು. ನನ್ನ ವೆಡ್ಡಿಂಗ್ the log ಇಚ್ಚಿ ನನ್ನ ದಾದಾನ ಹೊಸತ್ ಕಂಟೆಂಟ್ ತೂವೊಂದು ಪೋಡು. ಎಂಕಲ್ನ ಚಾನಲ್ ಸಪೋರ್ಟ್ ಮಲ್ಪಲೆ ತೂಲೆ ವೀಡಿಯೋಸ್ ಮಾತ ತೂವೊಂದೇ ಉಪ್ಪುಲೆ. ಮಸ್ತ್ ಎಂಟರ್ಟೈನ್ಮೆಂಟ್ ಎಂಟರ್ಟೈನ್ಮೆಂಟ್ ಮಲ್ಪರೆ ನಿಕ್ಲೇನ್ ಟ್ರೈ ಮಲ್ತೊಂದುಪ್ಪ. ಅಪಗ ಈ ಲಾಗ್ ಇಡೀ ಎಂಡ್ ಮಲ್ತೊಂದುಲ್ಲೆ. ನೆಕ್ಸ್ಟ್ ಲಾಗ್ take care, bye bye, see you. ಮುರಣಿದ ಮದಿಮೆದ ಹೋಲಿಡೆ ಹೋಲಿಡೆ ಹೋಲಿಗೆ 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 ರೆಡಿ ಹಾಲಿಡೆ ಮುರಣಿದ ಮದಿಮೆದ ಮುರಣಿದ ಮದಿಮೆದ ಹೋಳಿಗೆ ನಮಡುಂಡುಯೇ ತಿನಿಯರೆ ನಮಕ್ ಬಾರಿ ಟೇಸ್ಟ್ ಉಂಡಿ. ಎಂತ ಸಾವು ಮಾರಿ ಇವರು. ತಿನಿಯರೆ ಬಾರಿ ಟೇಸ್ಟ್ ಉಂಡಿ. ಮುರಣಿದ ಮದಿಮೆದ ಹೋಳಿಗೆ ಎಡ್ಡೆ ಉಂಡಿಯೇ ತಿನಿಯರೆ ಬಾರಿ ಟೇಸ್ಟ್ ಉಂಡಿಯೇ ತಿನ್ನಗ ತೊಂಡೆಡು ಪತ್ತುಂಡಿಯೇ ಐನು ಜಪ್ಪಾಯರ ಚಾವುಂಡಿಯೇ. ಓಕೆ.